ಸಂಡೇ ಎಂಚ ಸಂಡದದುಲೆ ಸ್ವಲ್ಪ ಬೀಚ್ ಸೈಡ್ ಫುಟ್ಪಾತ್ ಅಲ್ಪ ಜನ ತುಲೆ ಎಂಚ ಎಕ್ಕತ್ತುಲೆ ಕಂಪ್ಲೀಟ್ ಸ್ವಲ್ಪ ಏತ ಗಾಡಿ ರಾಶಿ ಉಂಡದಲ್ಲಿ ಫುಡ್ ಫೆಸ್ಟಿವಲ್ ಎಂಚ ರಾಶಿ ಬರೋಣಂಚಾನೆ ಇಲ್ಲಿ ಒಂದು ಪುರ ಮಲ್ತ ಪೂರ ಫುಟ್ಕೋರ್ಟ್ ಒಂದು ಗಂಟೆ 5:30 ಅಂಡ್ ಬಯ್ಯದ 5:30 ಗಂಟೆಗೆ ಇಂಚ ರಾಶಿ ಬರ್ದ ಮೊನ್ನೆ ಪಾರ್ಕಿಂಗ್ ಮಲ್ಪರೆ ಪ್ಲೇಸ್ ಇದೆಯಾ ನಮ್ಮನೆ ಅಲ್ಲೇ ನಿಗಲೆ ಬೈಕ್ ಸ್ಟಂಟ್ ತೋಜೆ ತೋಲೆ ಸ್ಟ್ರೀಟ್ ಬೈಕ್ ಸ್ಟಂಟ್ ಹೆಚ್ಚಾದ
ಎಂಕಲ್ನ ಮರಾಠಂಜಿ ಸೀತಾಫಲ ಆತಂಡು ಸುಮಾರು ಆತಂಡು ಪೂರ ಪಕ್ಕೆಲ್ ಪೂರ ತಿನ್ನೋ ಪೋಂದಿಲ್ಲ ಚುಗ್ಗೆಪ್ಪು ಗಾಬಂಡು ತುಲೆ ನಿಗಲೆ ತೋಜ ಮೂಲುಂಡು ಮೂಲುಂಡು ಮಲ್ಪಲುಂಡು ಸುಮಾರು ಪೂರ ಪಕ್ಕೆಲ್ ತಿಂದು ಪೋಯ ತುಕಂಜಿ ತುಲೆಕಾಯಿ ಮೂಲಂಜುಂಡು ಮುಲ್ಪುಂಡು ಮೂಲಂಜುಂಡು ಮೂಲಂಜುಂಡು ಪೂರ ಬುಲೆದಂಡು ತೂಕ ಗೆಪ್ಪುಗ ತೊಂತದೈತೆ ಪೂರ್ಣ ಮಾತ್ರ ತೀರ್ತದೆ ಒಲೆಗಾಯಿ ಸೀತಿ ಎತ್ತೆ ಸೀತಾಫಲ അയിനുണ്ട് നല്ല നല്ല പുലേതുണ്ട് മഞ്ഞ് പറന്നതുണ്ട് ಪೂರ ಪಕ್ಕಿಲ್ ಪೂರ ತಿನ್ನೋಪ್ಪ ಒಂದೆನ್ನ ರೂಮು ಸೀತಾಫಲದ ಮರ ಮೂಲುಂಡು ಮಾಕ ಮೂಲಂಜಿ ಪಪ್ಪಾಯ್ದನ ಒಂದಲ ಯಾನೆ ನಡ್ತೀನಿ ಕಿನ್ನೆ ತಸಿ 1 ವರ್ಷ ಅಂಡೆ ನೆಕ್ ನಡ್ತಿದೆ ಪಪ್ಪಾಯ್ದ ತಸಿ ಮಾತ್ರ ಮಲ್ಲ ಓದ್ತುಂಡು ಮಲ್ಲ ಮರ ಆತುಂಡು ಅಂಡ ಪಪ್ಪಾಯಿ ಮಾತ್ರ ಕಿನ್ನೆ ಆತುಂಡಪ್ಪ ಒಂಜಿ ಪಪ್ಪಾಯಿ ಮಾತ್ರ ದಾಂಡೈತೆ ಮಲ್ಲ ಬೈದುಂಡು 1 ವರ್ಷ ಪಕ್ಕ